Hey guys, good morning. Welcome back to my YouTube channel Pooja Tulu Vlogs. Pooja Tulu Vlogs. ಓಕೆ ಎಂಚೊಲ್ಲರು ಪೂರ ಲೈ ಹೋಗಿ ನಿಂಗೆ ಮಾತೆಲ್ಲ ಹುಷಾರುಳ್ಳರು ಸಂಡೇ ವ್ಲಾಗ್ ಮಲ್ತೊಂದುಲ್ಲ ಐನೋ ಮುಲ್ಪ ಅದನ್ನ ಫಂಕ್ಷನ್ ಆವೊಂದುಂಡು ಅಂಚ ಐತನೆ ಕೇರೊಂದುಂಡು ಕೇರೊಂದಿಪ್ಪು ಬೊಕ ಆಮೇಲೆ ಕೋರಿಲ ಬಲ್ತೊಂದುಂಡು ಆ್ಯಸ್ ಯೂಶುವಲ್ ಇನ್ನು ಸಂಡೇ ವ್ಲಾಗ್ ಮಲ್ಪೋಗಂದಿತ್ತ ವ್ಲಾಗ್ ಸ್ಟಾರ್ಟ್ ಮಲ್ತೊಂದುಲ್ಲ ಗಂಟೆ 10 ಸೊ ಯಾ ನಾವು ಲೆಟ್ಸ್ ಗೆಟ್ ಸ್ಟಾರ್ಟೆಡ್ ಓಕೆ ವಿಡಿಯೋ ಸ್ಟಾರ್ಟ್ ಮಾಡ್ಮೇಲೆ ಮುನಿಕ್ಲೆಗ್ ವಿಡಿಯೋ ಇಷ್ಟ ವಿಡಿಯೋ ಗೊಂಜಿ ಲೈಕ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ವೆರಿ ಗುಡ್ ಲೈಕ್ ಶೇರ್ ಕಮೆಂಟ್ ವೆರಿ ಗುಡ್ ಸೊ ಯಾ ಓಕೆ ಗೈಸ್ ಏನಿತ್ತಲ್ಲ ರೂಮ್ ಡೊಲ್ಲ ತೆಂಗ್ ಇನ್ನು ಪೂರ ಸಂಡೇ ರಿಚುವಲ್ಸ್ ಪೂರ ಆತನೆ ನಂಗೆ ಒಂಜಿ ಕಜಿಪ್ ಮಲ್ಪೆರು ಉಂಡು ಸೊ ಐ ಫೆಲ್ಟ್ ಲೈಕ್ ಕಜಿಪ್ ಚೂರು ಸ್ಪೆಷಲ್ ಮಲ್ಪುಗ ಅಂದ್ ಮೀನು ಆಲ್ರೆಡಿ ದೆತ್ತ ಆತನು ಮೀನ್ದಾರ ಇನ್ನು ಬೇಗ ಬೈದೇರು ಇಜಿನಾರು ಬಂದಾಗ ಪದ್ರಾಡು ಕರಿ ಉಂಡು ಇನ್ನು ಯಾರು 10 ಗಂಟೆಗೆ ಬೈದೇರು ಸೊ ದಾದಾನ್ಲ ಒಂಚೂರು ಮಸಾಲ ಪೂರ ಸ್ಪೆಷಲ್ ಪಾರ್ದು ಮಲ್ಪುಗ ಅಂದುಲ್ಲ ಹೆಂಗೆ ಗೊತ್ತು ಜಾವ ಹೆಂಗೆ ಚಾಪುಂಡು ಪಂಡದು ಬಟ್ ಲೆಟ್ಸ್ ಹೋಪ್ ಫಾರ್ ದ ಬೆಸ್ಟ್ ತುಕತೆ ದಾದ ಮಲ್ಪುಗ ಅಂತ ತುಕ ದಾದಲ ಅವು ಎನ್ನ ಮನಸ್ಸಿಗೆ ಬತ್ತಿನ ಮನ್ಪುಣ್ಯ ಸೊ ದೊಡ್ಡ ಒಳ್ಳೆಯದೇನ ದೊಡ್ಡ ಸೊ ಗೈಸ್ ಮಸಾಲ ಕಡೆದಾಂಡು ಎನ್ನನಿ ಓನ್ ರೆಸಿಪಿಡು ಎಂತದು ಓಡು ಅಪ್ಪಾಡು ಮತ್ತು ಅವು ಅಂಟುದು ಒಟ್ಟಿಗೆ गाइस मेरे मम्मी आ गई तो देर गाइस तो देर कप आते हैं नम्मा नम्मा दाल तो जरम्मा व्लॉग है हाय मंत बोले हाय बोले ಯಾನು ಮಾಮಿನ ಲಾಕ್ ನಂಜಿ ಎಂದದಿಗೆ ಬಾಡಿ ಕರೆಕ್ಟ್ Hi guys, welcome to back to our YouTube channel Pooja Tulu. बोल ना दिए ಅಂದೆ ಇರ್ತುತ್ತು ಜರ ಸಾಂಡಾರ ಇತ್ತು ಹಾಯ್ ಮನ್ಪ್ಲೆ ಹಾಯ್ ಓ ಓ
ದೊಡ್ಡ ನೆರ್ಲೆ ನೆರ್ಲೆ ದೊಡ್ಡ ನೆರ್ಲೆ ನೆರ್ಲೆ ಅವತ್ತ ಬೂರ್ನಿ ಆಲ್ ಬೂರ್ನಿ ಉಲಾಯ್ ಬೂರ್ನಿ ಬಲ್ತಂದ ನನ್ನಾಗ ಯಾರು ಮುಲ್ಪೈ ನತ್ತಿ ನಮ್ಮ ಹೀರೋ ಬತ್ತೆ ಹೀರೋ ಜೀರೋ ಬತ್ತೆ ಜೀರೋ ಓಕೆ ಗೈಸ್ ಇತ್ತೆ ನಾನು ಕತ್ತಲೆ ಬ್ಲಾಗ್ ಕಂಟಿನ್ಯೂ ಮಾಡ್ತಂದಿಲ್ಲ ಓಕೆ ಇತನ ಕತ್ತಲೆ ಬ್ಲಾಗ್ ಕಂಟಿನ್ಯೂ ಮಾಡ್ತಂದಿಲ್ಲ ಈ ಕಡೆ ನಾತ್ ಬ್ಲಾಗ್ ಮಲ್ತಿದ್ದ ಈ ಪಂಡ ಮಾಮಿ ಕಣ್ಣೆ ಬತ್ತಿತ್ತೇರು ಸೊ ಹಿಂಗೆ ಬ್ಲಾಗ್ ಮಲ್ಪಕಂದ ಇದು ಚೂರು ಅಲ್ಪ ಕ್ಲಿಪ್ಪಿಂಗ್ಸ್ ಇದೆ ವಾಯ್ಸ್ ಓವರ್ ಮಲ್ತು ಪಾಡ್ದೆ ನಿಂಗೆ ತೂದಿಪ್ಪಾರು ಇತ ಗಂಟ ಏತನ್ ಬನ್ನಗ ಎನ್ಮರ ಅಂಡ ಅಂದನ್ನು ವರ್ಮಂಟ್ ಆಯ್ತು ನನಗೆ ಸೊ ಹಿಂಗೆ ಗೊತ್ತಿದ್ದೆ ಅಂಚ ಇತ್ತ ಇಂಕ ಚೂರು ಬರೇ ಪುರ ಉಂಡು ಐಬಕ್ಕ ವನಸ್ ಮಲ್ತದ ಈ ಬ್ಲಾಗ್ ನೀಡಿಗೆ ಏನು ಮಲ್ತಂದಿಜ್ಜಿ ಮಲ್ಲಿಗೆ ಎಕ್ಸಾಮ್ ಎಲ್ಲ ಸೋಷಲ್ ಎಕ್ಸಾಮ್ ಆಂಡಲ ಎನ್ನ ಬ್ಲಾಗ್ಡ್ ಬರುಡು ಪಂಡದು ಆಲೆ ಒತ್ತಾಯ ಮಂತದ್ದು ಬರೋದಿಲ್ಲ ಸುಳ್ಳು ಪನ್ನೀರ್ ಒಂಚೂರು ಲಿಮಿಟ್ ಶಡ ಅಂಚ ಮಾತು ಕ್ಲಿಪ್ ದಕ್ಕದು ಹೋಗ್ಲಿಲ್ಲ ಅಂಚ ಸೊ ಯಾ ಇನ್ನು ಕಾಂಡಿರ್ದಿಂಚ ಆತ ವ್ಲಾಗ್ ಮಲ್ದಿದ್ದೆ ಚೂರು ವ್ಲಾಗ್ ಮಲ್ದೆ ನಾನು ಉಳ್ಳಾಯಿ ಪೋಕ ಅಮ್ಮ ದಾದ ಮಲ್ತಂದು ಲೇಟ್ ತೂಕ ಐನ್ಲ ನಿಕ್ಲೆ ವ್ಲಾಗ್ ಬಿಡ್ತೋಜವೆ ಅಂಚಿನಿ ಮೂಲಿ ನಿಂತಿ ಓದೇರುಂಡು ಗೆಟ್ ಔಟ್ ಮೊನೆಗ ಅಂಗಡಿಗೆ ಪೋನಾಗ ಓದೇರಿಪ್ಪುಜಿ ಅಲ್ಪ ಮೊಬೈಲ್ ಬಂದದ್ದು ಅಂಗಡಿ ಆನ್ಲ ಪೋಯತ ಮೊಬೈಲ್ ತುನಾಗ ಓದೇರಿಜ್ಜಿ ಯಾಂದ ಅಲ್ಲ ಬಂದಾಗ ಓದೇರುಂಡು ಪೂರ ಉಂಡು ದಿಸ್ ಇಸ್ ಮೈ ಮದರ್ ಮೋಡ ತೋಜಲೆ ಬರ್ತಿ ಪೂಜಾ ಮೋಡ ತೋಜಲೆ ಬೇರೆ ನಮ್ಮ ಸರಿ ಅದು ಬುರ್ಜಿ ಮಾಡ್ತೀವಿ ಯಾವ ಬುರ್ಜಿಜಿನ ತಿನ್ಪುಜಿಂದು ಮತ್ತೆ ಪೋಯ್ಜೈ ಬಾಳೆಗೆ ಮಾಡ್ತೀನಿ ಕಷ್ಟ ಒಂದು ಬಾಲೆಗೆ ಒಂದು ಬಾಲದ ಅಮ್ಮದು ಒಂದು ಬಾಲದ ಪಪ್ಪಳು ಎಂಕಲೇನು ರಜ್ಜ ನನ್ನ ಚಾಪ್ಟರ್ ಹಿಡ್ದು ಇದ್ದಾರ ಕೋಳಿನ ಒಂಚೂರೆಲ್ಲ ಕುಚ್ಚೆ ಓ ಕುಚ್ಚೆ ಅವು ಪರ್ಷಿಯನ್ ಕ್ಯಾಟ್ ಪಾಡತಿ ಪಾಡೇನೆ ವ್ಲಾಗ್ ಮಾಡ್ತೀನಿ ಪಾಡೋಷ್ಟು ಅಂತೆ ದೇವನಿಗೆ ಗುಚ್ಚಿ ಹೆಂಗಲ್ಲ ಗುಚ್ಚಂದು ಸರಿ ಅಮ್ಮನ ವೆರಿಯ ಹೋಗ್ಕೊಂಡು ಡೋರ್ ಕ್ಲೋಸ್ ಅನ್ಕೊಂಡು ಅದು ಕಣ್ಣಿದೆಲ್ಲ ಅವಾಗ ಈ ಮೇಡ ಬರ್ಕೊಂಡು ಕಂಡಿದೆ ಹತ್ತು ಪಾಡ್ಬೇಕಾ ಆಯ್ಲೆ ಈತ ಕಂತಿನ ಮುನ್ನ ಇನ್ನೇ ಜಾಯಿನ್ करने का मारला ಓ ಖಂಡಿತ ಪಾಡೋದು ಮಸ್ತ್ ನರಕದ